ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ವ್ಲಾಗ್ಗೆ ನಿಂಗೆ ಮಾತ್ರ ವೆಲ್ಕಮ್ ಅಂತಂದಿಲ್ಲ ಬೈಯದ ಪೊರ್ತೂರು ವ್ಲಾಗ್ ಸ್ಟಾರ್ಟ್ ಮಂದೆ ಕಾಂಡ ವ್ಲಾಗ್ ದಾಲ ಕಂಟೆಂಟ್ ಇದ್ದಾನೆ. ಸೊ ಎಂದೆಲ್ಲ ಮನ್ಪರೆ ಪೋಯಿಜಿ. ಸೊ ಎನ್ನ ಈ ಕಡೆ ಮಾರ್ಕೆಟ್ ಪೋದಿತ್ತೆ. ಮಾರ್ಕೆಟ್ ಹಿಡ್ದು ತರಕಾರಿ ಅಂಚೆನೆ ಎಟ್ಟಿ ಮತ ಪತ್ತೊಂಬ ಇದೆ. ಸೊ ಏನು ಮಾರ್ಕೆಟ್ ಪೋನಾಗ ಎಟ್ಟಿದ್ದುನಾಗ ಬಸಲ ಲೈಕ್ ಬೆರಕೆ ಪಾಡೋಡು ಪಂದು ಎಣ್ಣೆ ಬಸಲ ಅಲ್ಪ ಇಜ್ಜಾಂಡ್. ಸೊ ಹಿಂಗೆ ದಾದ ಪಾಡು ತುರ ಬೊಡ್ಚಿ ಬಂದಾಂಡ್ ಬೆದ್ದಾದ ಪಾಡೋದು ಬಂದು ಗೊತ್ತಾಯ್ತು ಅಂಚ ಕೆಲವ್ರಿಗೆ ಮತ್ತೆ ಕಾಲ್ ಮಂತ್ ದಾನಾಗ ಬೊಕ್ಕ ಒಂದು 3 ಜನ ಪಣ್ಣೆಗೆ ಪಂಡೇರು ಬಟಾಟೆ ಪಾಡು ಬಂದಂದು ಅಂಚ ಬಟಾಟೆ ಕಂದೆ. ಸೊ ಇನ್ನಿತ ನಮ್ಮ ಈ ವ್ಲಾಗ್ಡ್ ರೆಸಿಪಿನ ತೋಜಾವೆ ಹೆಂಗೆ ದೇವ್ರನ್ನ ಗೊತ್ತಿದ್ದಿ ರೆಸಿಪಿ ಎಂಚ ಅನ್ಕೊನೊಂದು ಒಂದು 2-3 ಯೂಟ್ಯೂಬ್ ವೀಡಿಯೋ ತೂದು ಒಂಚೂರು ಐಡಿಯಾ ತಿಕ್ಕದ್ ನೆಂಕ್ ನನ್ನ ಪನೊಡ್ಚಿ ಅವೇನು ಪಾಡ್ರ ಇತ್ತಂಡು ಇನ್ನೇನು ಪಾಡೋಡು ಇತ್ತಂಡು ಅವೇಂದ ಪಾಡ್ನಿ ಅಂಚ ಪನೊಡ್ಚಿ ಹಿಂಗೆ ಗೊತ್ತಿಜ್ಜಿ ನಾನು ಸಮಯ ಬೊಕ್ಕ ಮಂತೊಂದಿಲ್ಲ ಈ ರೆಸಿಪಿನ ದುಂಬು ದೊಡ್ಡ ಮಂತು ನಗ ತೂತೆ ಈವನ್ ದೊಡ್ಡ ಬೇಸೊಪ್ಪಲ ಒಗರ್ನೆ ಕೊರೊಂತೆರದ ನೆಂಗೆ ನೆನಪ ಒಂದಿಜ್ಜಿ. ಬಟ್ ಯಾಂಗೆ ಕೊರಟಾಗಿ ಒಗರ್ನೆಗೆ ಬಿಕಾಸ್ ಹೆಂಗೆ ಅದನ್ನು ಅಪಾಗ ಕಿನ್ನಪ್ನ ತಿನ್ನ ಬ್ಯಾಡ್ ಟೇಸ್ಟ್ ಇತ್ತು ತಿಕ್ಕೊಂದುಂಡು ఒక ಅಕ್ಕ ಪಂಡೇರು ನೀರುಳ್ಳಿನ ಫ್ರೈ ಮಂತ ಪಾಡು ಪಂದು ಲಾಸ್ಟ್ ಒಗರ್ನೆಗೆ ಅಂಚ. ಸೊ ಲೆಟ್ಸ್ ಡೂ ಬಟಾಟೆ ಆ್ಯಂಡ್ ಎಟ್ಟಿ ಕರಿ. ಸೊ ಇತ್ತ ನಮ್ಮ ಎಟ್ಟಿನ ಕ್ಲೀನ್ ಮಾಡ್ತಾರೆ ಪೋಯಿನಮ್ಮ ಎಟ್ಟಿನ ಕ್ಲೀನ್ ಮಾಡ್ತದೆ. ಫಸ್ಟ್ ಬಟಾಟೆನ ಬೇಯರದಿಕ್ಕ ಬಟಾಟೆ ಟೊಮೆಟೊ ಬೊಕೊಂಜಿ ಅರ್ಧ ನೀರುಳ್ಳಿ ದೀದು ಸೊ ನೀರು ಮೈತದ್ದು ಬೇಯರದಿದ್ದು ತಿಕ್ಕೊನಿಕ್ಲಿಕ್ಕಿತ್ತಾನೆ. ಸೊ ಗೈಸ್ ಬಟಾಟೆ 2 ಟೊಮೆಟೊ ನೋಡಿ 3 ಆಗ್ತದೆ. ಸೊ ಯಾನು ಇಟ್ಟಿದ್ದು ಕಿನ್ನೆ 2 ಟೊಮೆಟೊ ತೊಂದೆ ಯಾನು ಸೊ ವಾಸನೆ ಆಗಿದ್ದೆ ನೀನು ಬಟಾಟೆಲ್ಲ ಗುಲಾಬ್ ಹಾಕಿ ಬೇಯರದಿದ್ದು ಬೊಕ್ಕ ಎಟ್ಟಿ 3 ಅದನ್ನ ಮಕ್ಕ ಎಟ್ಟಿದ ಚೋಲ್ ಎತ್ತದ ಮತ್ತೆ ಉಪ್ಪು ಬೇಯ್ತದೆ. ಲೆಟ್ಸ್ ಪುಟ್ ಸಮ್ ಟೊಮೆಟೋಸ್ ಆನಿಯನ್ ಅಂಚಿನಿ ಪಾಡೋದು ಇತ್ತ ಬೊಲ್ಲ ಹಾಕಿ ಕಳಕಂದಿಲ್ಲ. ಸೊ ಎತ್ತು ಬೋಡಾಕ ನೀರು ಪಾಡ್ದು ಬೇಯರದಿ ಓಡು. ಸೊ ಒಂದು ಬೇಯೊಂದು ಪಡು ಬಾಡಿ ಕಳಿಸಿ ಚೂರು ಉಪ್ಪು ಪಾಡು ಬೇಯರದೀಗ. ಎನ್ನ ಉಪ್ಪು ದಾಳತ್ತೆ ಚಮಚಡತ್ತು ಗೈಸ್ ಎನ್ನ ಕೈಟ್ ಹಿಂಗೆ ಚಮಚಡ್ ಮಾಡಿನ ಸಮ ಹಾಕು ಕೈಟ್ ಮಾಡಿನ ಮಾತ್ರ ಸಮ ಹಾಕೊಂಡು ಉಪ್ಪು ಈಟೆ ಬೋಡು ಉಪ್ಪು ಅಂದ್ರೆ ಅಂದಾಜಿತ್ತು ಗೊತ್ತಾನೆ ಪಾಡು ಉಪ್ಪು ಪಾಡು ಚಮಚಡ್ ಮಾಡಿನ ಒಂದು ಜಾಸ್ತಿ ಆಗ್ತದೆ. ಕಮ್ಮಿ ಹಣ್ಣು ಚುಟ್ಟು ಕೂಡ ಪಾಡೋಡಿ ಜಾಸ್ತಿ ಹಣ್ಣು ಆಯ್ತು ಅಂದ್ಕೊಂಡೆ ಬೈಯ ಓಕೆ ಇಪ್ಪು ನಡುವಿಲ್ಲ ನಮ್ಮ ಇಟ್ಟಿದೆ ಚೋರ್ಲೆತ್ತಾವಳು. ಎಟ್ಟಿ ಕ್ಲೀನ್ ಅಂತ ಅಂಡ್ ಗೈಸ್ ಈತೆ 150 ರೂಪಾಯಿದ ಎಟ್ಟಿ ತೊಂತ ಅಂಡ್ ಬಂದಾಗ ಏತಿತ್ತನು. ಸೊ ನಮ್ಮ ಮಸಾಲೆಗೆ ರೆಡಿ ಅನ್ಬೇಕು ಅವಳು ಬಟಾಟೆ ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಬೇಯ್ತಾ ಆತಂಡು. ಸೊ ಇತ್ತೆ ಮಸಾಲೆಗೆ ರೆಡಿ ಮಾಡ್ಬೇಕು ನಮ್ಮ ಬರೀ. ಸೊ ಮೂಲತ್ತೆ ನಾನು ಕೊತ್ತಂಬರಿ ತೊಂದ್ರೆ ಎಂದು ಆಲ್ರೆಡಿ ನಾನು ಕೊತ್ತದು ಆತಂಡು ಕೊತ್ತದು ಇತ್ತೆ ಪುಂಕೆ ಬರ್ಕೊಂಡು ಬಂದಂದು ನಾನು ಸೊ ಅದು ಕೊತ್ತೋಡು ಬಂದಿಜ್ಜಿ ನಿಕ್ಲೆ ಪೊದ್ಪುಲೆ ಗೊತ್ತಪ್ಪು ನಿಕ್ಲೆ ಮಾತಿರಿಲ್ಲ ಗೊತ್ತು ಜನಕ್ಲೆ ಪನ್ಪುನು. ಅದೇನ ಈ ಸ್ಪೂನುಗಳು 4 ಸ್ಪೂನ್ ಪಾಡ್ದೆ ಅಂಚೆ ಮೆತ್ತೆ ಪೊತ್ತು ತಿಜ್ಜಿ ನಾನು ಮೆತ್ತೇನು ಒಂದು ಚೂರು ಮೆತ್ತೆ ಮೆತ್ತೆ ಪೊತ್ತು ಕೊಡ್ನವ ಅಂಚೆ ಜೀರಿಗಿನ ಪೊತ್ತು ದೀತ ನಾನು 1 ಸ್ಪೂನ್ ದಾಟ್ ಪಾಡೋದಿಲ್ಲ ಓ ಒಂಚೂರು ಹಂಚಿಂಚಾಂಡು ಮಾಪ್ ಮಂಪ್ಲಿ. ಸೊ ಇತ್ತೆ ಐಕ್ ಒಂದು ಚೂರು ಚಿಟಿಕೆದಾತು ಸಾಸಿಮೆ ಪಾಡೋಡು.
ಸಾಸಿವೆ ಒಂದು ಚೂರು ಯಾವನ್ ಗೈಸ್ ರುಚಿಗೆ ತಕ್ಕ ನನಗೆ 10 ಉಪ್ಪಾಡು ಒಂದು 10 ಗೋಲಿ ತಕ ಆಯ್ಬೇಕು ಒಂದು ಚೂರು ಓಮ ಪಾಡೋಡು ಓಲ್ದೀತ ಓಮ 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 ಕಂಚನೆ ಒಂದು ಚೂರು ಚಿಟಿಕೆದಾತು ಓಮ ಚಿಟಿಕೆದಾತು ಬೇರ ಚೂರು ಪನಿಕ್ಯಾವು ಯಾತು ನಮ್ಮ ವೀಡಿಯೋ ಅಂಚೆ ಇತ್ತುಂಡು ಹೆಂಗೆ ಗೊತ್ತುಜಿ ಬೋಕ ಅಂಚನೆ ಬೆಳ್ಳುಳ್ಳಿ ಬೋಡು ನಮಕ್ ఒక ಕಡೆನಾಗ ನೀರುಳ್ಳಿಲ ಬೋಡು ನೀರುಳ್ಳಿ ಎಣ್ಣೆ ಕಡೆ ಒಂದು ನೀರು ತಂದಿಟ್ಟು ಅರ್ಧ ನೀರುಳ್ಳಿ ಬೇಯ್ನಾಗ ಪಾಡ್ದೆ ಕಾಲು ನೀರುಳ್ಳಿ ಇತ್ತೆ ಕಡೆನಾಗ ಪಾಡುವೆ ಏನು ಸೊ ಒಂದು ಕಡೆನಾಗ ಉದ್ದ ಮುಂಚಿ ಬೋಡು ಉದ್ದ ಮುಂಚಿ ಅನ್ನೋಜಿ ಐನದ್ದು ತೊನುವೆ ಆತ ಖಾರ ಇಜ್ಜಿ ಮುಂಚಿ ಅಂಚ ಅದು ಐನು ಉದ್ದ ಮುಂಚಿಗೆ ತೊಗೊಂಡಿಲ್ಲ ಇಟ್ಲಿಗೆ ಯಾ ಮನ್ಪುನ ಸರಿ ಹಾಕೊಂಡು ಇಟ್ಲಿಗೆ ಗೊತ್ತಿತ್ತು ನಾ ಬನ್ನಿ ಗೈಸ್ ಏನು ಗೊತ್ತುಜ್ಜಿ ಅದಕ್ಕೋಸ್ಕರ ಓದೇವರೆ ಮುಂಚಿನ ಕೊಪ್ಪೇರು ಉಂಟು ಗೈಸ್ ₹5 ಐನು ಮುಂಚಿ ಉದ್ದ ಮುಂಚೆ ಅವಳು ಉದ್ದ ಮುಂಚೆ ಐನು ಮಾಡಿದ ಐನತ್ತೊಂದು ₹7 ಕಲರ್ ಬರೋದು ಖಾರ ಉಪ್ಪೋಡು ಖಾರ ತಿಂಡಿ ಅವನು ನಮಗೆ ನಾನು ರುಚಿ ನನ್ನ ಉದ್ದ ಮುಂಚೆ ಖಾಲಿ ಆಗುತ್ತೆ ತೊಗೊಳೋದು ಇಲ್ಲದು ಹೋಗಿ ಸಾಮಾನು ಖಾಲಿ ಹಾಕೊಂಡು ದಾದ ಕಟ್ಟೆಯಿಂದ ಎತ್ತಾಕು ಸುಮಾರು ಸೊ ಉದ್ದ ಮುಂಚೆ ಒಂಜಿ 7 ಪಾಡ್ದ 7 ಉದ್ದ ಮುಂಚೆ ಇನ್ನಕ್ಕೆ ಒಂಜಿ 5 ಎಸಲು ಬೆಳ್ಳುಳ್ಳಿ ಉಂಡು ನಾನು ಕಡೆನಾಗ ಪಾಡುವೆ ಅಷ್ಟೇ ಪುಳಿ ಬೋಡು ನಮಗಿದ್ದ ಒಂಜಿ ಈತ್ ಮಲ್ಲ ಸೈಜ್ದ ಲೆಮನ್ ಗೈಸ್ ಲೆಮನ್ ಸೈಜ್ದ ಪುಳಿ ಗೈಸ್ ಇದೊಂದೇನು ಹಿಂದೇನು ಬೇಕಂದೇನು ಫ್ರೈ ಮಾಡ್ತಾ ತಿಕ್ಕೊನಿಕ್ಲಿಗಿತ್ತೆ ಗೈಸ್ ಕಜಿಪಾಂಡು ಇಂಚಿ ಬನ್ನಗ ಕರೆಂಟ್ ಪೋಂಡು ಅಯ್ಯೋ ದೇವರೇ ಕಜಿಪು ಒಂಜಿ ಕಡೆನೆ ಟಾಂಡ್ ಮಾಡಿ ಇಜಿನೂರು ಕಜಿಪು ಗೈಸ್ ಕಜಿಪು ಯಾನು ಯೂಟ್ಯೂಬ್ ತುದು ಮಂತಿನ ಪನ್ನಿಕ್ಕಿಲ್ಲ ಪಂಡೆ ಐಕ್ ಮಂಜಲ್ ಪಾಡ್ರೆ ತಗೊಂಡು ಹಿಂಗೆ ಗೊತ್ತು ಜನ ಏರ್ಲ ಪಾಡ್ದಿಜ್ಜಂಡಿ ಯಾನ್ಲ ಪಾಡ್ರೆ ಪೋಯ್ಜಿ ಬೊಕ್ಕ ಒಗ್ಗರಣೆ ಕೊಡ್ತೆ ಒಗ್ಗರಣೆ ಪಂಡದ ಹಸಿಮೆ ಮತ್ತೆ ಪಾಡ್ದಿಜಿ ನೀರುಳ್ಳಿನ ಫ್ರೈ ಮಂತ್ ಬ್ರೌನ್ ಮಂತದ್ದು ಐಕ್ ಬೇಸೊಪ್ಪಲ ಚೂರು ರಡ್ಡು ಬೆಳ್ಳುಳ್ಳಿ ಪಾಡ್ದೇನೆ ಒಗ್ಗರಣೆ ಕೊರ್ಮಿ ಬಟ್ ಕಜಿಪು ಎಡ್ಡಾಯ್ತನ್ ಅನ್ನ ಪುಲಿ ಆಗ್ತಂಡು ಅವು ಟೊಮೆಟೊ ರಡ್ಡು ಪಾಡ್ದೆ ಕೂಡ ಪುಲಿ ಲಿಂಬೆ ಪುಲಿ ಸೈಜ್ ಆಯ್ತು ಪುಲಿ ಪಾಡ್ದೆ ಒಂಚೂರು ಪುಳಿ ಜಾಸ್ತಿ ಆಯ್ತನ್ ಬೊಕ ಮಾತ ರೆಸ್ಟ್ ಓಕೆ ನಾನು ಟ್ರೈ ಮಾಡ್ಬೋಗ ನಮ್ಮ ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಅವ್ರ ಲೈನ್ ಉಪ್ಪು ಜಾಸ್ತಿ ಕರೆಂಟ್ ಪೋಯ್ನು ನಾನು ಕೆಲವೊಂದು ಪ್ರಾಡಕ್ಟ್ ಆರ್ಡರ್ ಮಾಡಿದೆ ಮೀಶೋದ್ದು ಅವು ಕಾಂಬೋ ಆ್ಯಕ್ಚುಲಿ ಗೆ ತೋರಿಸ್ಪಾವೆ ಅಂದಾದ ಬಂದಂದ್ರೆ ಆ್ಯಂಡ್ ಆ್ಯಕ್ಚುಲಿ ಇಯರಿಂಗ್ಸ್ ಮಸ್ತ್ ಉಂಡು ಬ್ಯಾಂಗಲ್ಸ್ ಉಂಡು ಸೊ ಅವು ಮಾತು ಒಟ್ರಾಸಿ ಕುಪ್ಪಿದ ಕಾಜು ಪಂಡ ಮಸ್ತ್ ಇಷ್ಟ ಈ ಮೆಟಲ್ ಹಿಡ್ದಲ್ಲ ಕುಪ್ಪಿದ ಕಾಜು ಪಂಡ ದಾದಂದಿ ಇಂಕ ಜಾತ್ರೆಗೆ ಪೋಯಿನೋದ ಇಂಕ ಕುಪ್ಪಿದ ಕಾಜು ಬೋಡು ಅನ್ಸ ಗೊತ್ತಾಂಡೆ ಅವು ಕಲ್ಲರ್ ಇತ್ತಲಾರ ಕೊಡದೆ ತೊಂದ್ವೆ ಅಂಚಿನ ಅಲ್ಲಿಯಾನ ಸೊ ಎಂದಾದ ಮತ್ತೆ ಬಂದಾಗ ಐಕಂಡಿ ಸ್ಟ್ಯಾಂಡ್ ಕಾನಪ್ಪ ಶೋಕ್ಲ ತೋಜನು ಇಲ್ಲ ಅಡ್ಡಿಂಡ ಬಂದಂದು ಇವನ್ ಕೆಬಿತದ್ದು ಎಲ್ಲ ಸ್ಟ್ಯಾಂಡ್ ಕಾನಪ್ಪ ಅದೇ ಅವರಡ್ಲ ಒಟ್ಟಿಗೆ ಬೈದ್ವಿ ನಾವು ಅಮೌಂಟ್ದ ಸ್ಕ್ರೀನ್ ಶಾಟ್ ಮೂಲ ಪಾಡೋದಿಲ್ಲ ಈತದ ಕೊಡ್ತೇನೆ ಅಫೋರ್ಡೆಬಲ್ ಸೊ ಇಲ್ಲಿ ತೋರಿಸ್ಪಾವೆ ನೀನು ಫಿಟ್ ಮಾಡ್ಕೊಂಡು ಅದಕ್ಕೆ ಬಂದಂದು ಬಲಿ ఈతోజ్జ ఎంకాల పాట నుంచి మనం తోచిపోతే పాట రాపించుకొని దక్కడిన విని ಮಂತ ದೀಂಡ್ ಇಂದು ಕೆಬಿತದ ಮೂಲು ಕೆಬಿತ ತಿಕ್ಕ ಮುಲ್ಪ
ಒಂದು ಕಾಜಿದ ನಿಖಲ್ ಆಲ್ಮೋಸ್ಟ್ ತೂದಿಪ್ಪಾರು ಇದನ್ನ ಇದು ಕಾಜಿ ಕಂತಿದ್ದೆ ಸೆಟ್ ಮಂತ್ನಿಗೆ ತೋಚ್ಪಾಯ 1 ನಿಮಿಷ ಮುಲ್ತುಲೆ ಇಂಚ ಸೆಟ್ಟರ್ ನಮಗೆ ಶೋಕ್ ತೋಚುಂದಿ ನಾನೆಲ್ಲ ಬ್ಯಾಂಗಲ್ಲಿ ಉಂಡೆಂಡ ಬಟ್ ಕೆಲವು ಆಯಿಲ್ ಉಂಡು ಕನ್ನಡ ಹತ್ರ ಅಲ್ತಿರ್ತು ಫುಲ್ ಶೋಕ್ ತೋಚುಂಡು ಮುಲ್ ಫುಲ್ ಇಯರಿಂಗ್ ದಿಯಾರೆ ಸೊ ನಿಕ್ಲಿಗೆ ಮತ್ತೆ ಲಿಂಕ್ ಬೋರ್ಡ್ ಬಂದಿತ್ತಂಡ DM ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಏನಿಗೆ ಲಿಂಕಿನ ಕಡಪಡುವೆ ರಥ ಒಂದು ಇಂಥ ವ್ಲಾಗ್ ಆದಿತ್ತು ಅಂಚೆನೆ ಎನ್ನ ಹೇರ್ ಫಾಲ್ ಮಸ್ತ್ ಒಂದು ನನಗೆ ಮುರಣಿ ಪಂತೆ ಏನು ಐನಾತ್ ನ್ಯಾಚುರಲ್ ಪ್ರಾಡಕ್ಟ್ ಯೂಸ್ ಮಾಡ್ತಂದಿಲ್ಲ ಆಯಿಲ್ ಆವಾರ್ಡ್ ಶಾಂಪೂ ಆವಾರ್ಡ್ ಅಟ್ ದ ಸೇಮ್ ಟೈಮ್ ರೋಸ್ಮೇರಿ ನಿಕ್ಲಿಗೆ ಏನು ದಿಪ್ಪಾರು ರೋಸ್ಮೇರಿದ ಆಯಿಲ್ ನಮ್ಮ ಪಾಡ್ಯ ಪಂದಂಡ ದಿ ಬೆಸ್ಟ್ ಪಂಪೇರು ಸೊ ಯಾನು ರೋಸ್ಮೇರಿದ ಎಸೆನ್ಷಿಯಲ್ ಆಯಿಲ್ ಅಂತ ಅರ್ಪಾದೆ ಆಲ್ಸ್ತಕ್ಕಲ್ಲ ಸೊ ಒಂದು ಎಣ್ಣೆ ಯೂಸ್ ಮಾಡ್ತಾರೆ ಬಂದ್ಪನ್ನಾಗ ನಮ್ಮ ಯೂಸ್ ಮಾಡ್ಪುನ ಎಣ್ಣೆದಾದ ಉಂಡು ಐ ಕೊಂಚ 4 ಡ್ರಾಪ್ಸ್ ಪಾರ್ದು ಅವೇನು ಮಿಕ್ಸ್ ಮಾಡ್ತದ್ದು ನಮ್ಮ ಹೇರ್ಗೆ ಪಾರ್ದು ಬೊಕ್ಕ ಮೀಯೋಡು ಇಫ್ ಮೀನಾಗ ಶಾಂಪು ನಿಕ್ಲು ಯೂಸ್ ಮಾಡ್ಪುನ ನಾನ್ ಕೆಮಿಕಲ್ ಆದಿದ್ನ ಕೆಮಿಕಲ್ ಹತ್ತದಿನ ಶಾಂಪೂ ಆದಿತ್ತಂಡ ಐಕೊಂಡು 2 ಡ್ರಾಪ್ಸ್ ಪಾರ್ದು ನಿಕ್ಲು ಯೂಸ್ ಮಾಡ್ಕೊಳ್ಳಿ ಎಲ್ಲಿಯ ಬಾಟ್ಲು ಬಟ್ ಎಫೆಕ್ಟಿವ್ ಬಾಟ್ಲ್ ಬಂದ್ರೆ ರೋಸ್ಮೇರಿ ನಿಕ್ಲಿಗೆ ಖಾಲಿ ಹೇರ್ ಫಾಲ್ ಮಾತ್ರ ಆತ ಹೇರ್ ಫಾಲ್ ರೆಡ್ಯೂಸ್ ಮಾಡ್ಕೊಂಡು ಅಟ್ ದ ಸೇಮ್ ಟೈಮು ಹೇರ್ ಗ್ರೋತ್ ಉಗ್ಲ ನಿಕ್ಲಿಗೆ ಹೆಲ್ಪ್ ಮಾಡ್ಕೊಂಡು ಕುಜಲ್ ಉದ್ದ ಬರೋಡು ಕುಜಲ್ ಸ್ಟ್ರಾಂಗ್ ಆಗೋಡು ಬ್ಲ್ಯಾಕ್ ಇಪ್ಪೋಡು ಬಂದು ಯೂಸ್ ಮಾಡ್ಕೊಳಕ್ಕೆಲ್ಲ ರೋಸ್ಮೇರಿ ವಾಟರ್ ರೋಸ್ಮೇರಿ ಹೇರ್ ಆಯಿಲ್ ಅಥವಾ ರೋಸ್ಮೇರಿನ ಕನಪಾದ ನಿಕ್ಲೆ ಬಾಯ್ಲ್ ಮಂದು ಅದನ್ನ ಆಯಿಲ್ ಪಾರ್ದು ಮತ್ತು ನಿಕ್ಲು ಯೂಸ್ ಮಾಡ್ಬೋರಿ ಸೊ ನೆತ್ತಲ್ಲ ನಿಕ್ಲಿ ಲಿಂಕ್ ಕೊಡ್ತೀನ ಪಲ್ಲೆ ಕೊರಪೆ ಅಂಚೆ ನಿಮ್ಮರಿಂದ ಪ್ರಾಡಕ್ಟ್ ಮತ್ತು ಯೂಸ್ ಮಾಡ್ತದ್ದು ಓಕೆ ಚೂರು ಕಮ್ಮಿ ಉಂಡು ಒಂದು ಆ್ಯಕ್ಚುಲಿ ಕೋರಿ ತಿಂದ ಹೀಟಿಗೆ ಹಿಂಗೆ ಜಾಸ್ತಿ ಒಂದು ಉಂಡಾತೆ ಬೊಕ್ಕ ಈ ಟೈಮ್ ಹಿಂಗೆ ನಾರ್ಮಲ್ ಉಪ್ಪು ಉಣಿಂಚ ಕ್ಲಿಯರ್ ಸ್ಕಿನ್ ಇತ್ತಂದ್ರೆ ಹೇರ್ನ ಕಣ್ಣು ಬೂರುಂಡ ತೂಕ ಕ್ಲಿಯರ್ ಆವು ಹೋಪಿಂಗ್ ಫಾರ್ ದ ಗುಡ್ ಅಂಚೆ ಇನ್ನಿತ ಬ್ಲಾಗ್ ಐತೆ ಕಾಜಿ ಪಾತ್ರ ಮಾತಾ ಬೇಲೆ ಮಾತಾಂಡು ಬಾಜಂದ ಕೆರೆ ಬಾಕಿ ನಾವು ಒಂಜು ಮನ್ಪುವೆ ಸೊ ಇಂಥ ಬ್ಲಾಗ್ ಎಂಡ್ ಮಾಡ್ತದಿಲ್ಲ ಟೆನ್ ಬಾಯ್ ಸಿಯಾ ಚಿಕ್ಕದನ್ನ ಬ್ಲಾಗ್